ಬುದ್ದುಂಬೆ ಉಂಟು ದಿಲ್ಲ ಬಿಡು ಮಾಸ ಕಡಿಂಚೇನೆ ಆಯ್ತಾ ಮಾಸ ಚಪಾತಿ ಅಂತುಲ್ಲ ಮಾಸ ಕಡಿ ತುಲೇನೆ ಹೋಗು ಚಪಾತಿ ಅಂಡಿ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಸ್ತ್ ದಿನೋರ್ದು ಬೊಕ್ಕ ನಿಕಲ್ಡಂಚೂರು ಪಾತೆರ್ಗಂದಾಂಡು ವಿಷಯ ದಾಲ ಇಜ್ಜಿ ದಾತೆತ ಬಗ್ಗೆ ಪಾತೆರ್ನೊಂದುಲ ಗೊತ್ತಾಪುಜಿ ಓಕೆ ಯಾನ್ ಎನ್ನ ಬಗ್ಗೆನೇ ಪಾತೆರ್ವೆ ಇನ್ನೊಂಚೂರು ಬ್ಯುಸಿ ಇತ್ತೆ ಅಂಚ ಲಾಗ್ ಮಲ್ಪರೆ ಆಯ್ಜಿ ಅಂಚ ಇನಿ ಕುಲೊಂದು ಅಡೆಗೆ ಒಂಚೂರು ಪಾತೆರ್ಗಂದಾಂಡು ವಿಶೇಷ ಪನ್ನಂಡ ದಾಲಜ್ಜಿ ದಾದ ಪನ್ನಂಡ ಪಿದಾಡ್ ಲಾಗ್ ಮಲ್ತೊಂಪೋಯರ್ಲ ಸಾಧ್ಯ ಇದ್ದಿದೆ ಪಂಡ ಬರ್ಸ ರೋಡ್ ಪೋನಾಗೆಲ್ಲ ಕೆಸರುಂಡು ಪೋಯರ ಆಪು ಜೋಡೆಲ್ಲ ಅಂಚ ಗೋಡೆಂಬುನನಿ ಬೊಲ್ಲ ತೂದು ತೂದು ಬೊಡಿ ತೂತುಂಡು ಒಂಜಿ ವಾರ ದಿಂಚಿ ಹುಷಾರಿಜ್ಜಂದೆ ದಾಲ ತೀರುಜಿ ಜ್ವರ ಕಮ್ಮಿ ಆತುಂಡು ಆಂಡೆಲ್ಲ ಮೇಯ್ಕೈ ಬೇನೆ ಉಪ್ಪುನತೆ ಜ್ವರ ಬತ್ತಿ ಪಕ್ಕ ಅಂಚ ಬಾಯಿ ಪೂರ ದಪ್ಪ ಆತುಂಡು ಅವಲ ಕರೆಕ್ಟ್ ಅವಲ ಫುಡ್ಡು ಸಟ್ಟ ಆಪುಜಿ ಸಾಧಾರಣ ನನ್ನ ಸಟ್ಟ ಒಡನ್ನು ಜಿರಾಡು ಮುದ್ದಿನ ಪೋವುಡು ಅಂಚ ಇನ್ನಿದಾದ ಮಲ್ತೀನಿ ಪಂಡ ಬಂಗುಡೆ ಕಚ್ಚು ಮಲ್ತೀನಿ ಮಸ್ತ್ ದಿನೋರ್ದು ಪಕ್ಕ ಬಂಗುಡೆ ತೊಂದಿದೆ ಪಂಡ ಮೀನು ಮಸ್ತ್ ಪಿರಿ ಆತುಂಡಿ ಅಂಚ ಮೀನೇ ಇಜ್ಜಿ ಓಲ್ ತುಂಡಲ ಮೀನು 400 ರೂಪಾಯಿ 45 ರೂಪಾಯಿ 305 ರೂಪಾಯಿ 500 ರೂಪಾಯಿ ಬೋಡ ಮೂಜಿ 4 ದಿನ ತಿನ್ಪಿನ ಮೀನಿಗೆ ಹೊರನೆ ಕಾಸು ಕೊರ್ದು ಎಂಚ ಹೊರ ಕಣ್ಣಾಗ 400 ರೂಪಾಯಿ ಕೊರ್ಂಡ ಅವೇ 200 ಕೊರ್ಂಡ ರಡ್ಡು ಸತ್ತಿ ತಿನ್ನೋಲಿ ಆಂಡಲ ಯೋಚನೆ ಮಲ್ತುದು ಬಂಗುಡೆ ಕಣದೇರು 200 ರೂಪಾಯಿದ ಬಂಗುಡೆ ಮಸ್ತ್ ತಿಕ್ಕುತುಂಡು ಎಲ್ಲೆಲ್ಲ ಬಂಗುಡೆ ಮಾತ್ರ ತುಂಡು ಮಲ್ತಿ ಟೀಯೇ ಪಾಡ್ತೀನಿ ಅಂಚ ಇಂಚಲ ಬಂಗುಡೆ ಕಚ್ಚು ಮಲ್ತದು ಒಣಸ ಆಂಡಂಜಿ ಒಣಸದೇನು ಲಾಗ್ ದೇಯ್ದುಜಿ ವಿಷಯ ಪನ್ಪಿತ್ತೆ ದಾದ ಪುಂಡ ಎನ್ನ ಮಸ್ತ್ ಜನಕ್ಕೆ ಪರಿಚಯ ಇಜ್ಜಿ ಅಂಚ ಒಂಜಿ ಚೂರು ಪರಿಚಯ ಮಲ್ಪುಗಾಂದು ನಿಖಿಲೆಗೆ ಮಾತೆರೆಗ್ಲ ಎನ್ನ ಪರಿಚಯ ಉಪ್ಪುನ ಖಾಲಿ ಹರಿನಿಜಯಂತ್ ನಿಜವಾದ ಎನ್ನ ಹರಿಣಿ ಪನ್ನು ನೆನ್ನ ಪೆಟ್ ನೇಮ್ ಅವು ಅದು 3 ದಿಂಚಿ ಎನ್ನ ಅಮ್ಮನಕ್ಕಲು ಎನ್ನ ಅಮ್ಮನ ಇಲ್ಲದಕ್ಕಲು ಅವು ಅಜ್ಜಿ ಇಲ್ಲದಕ್ಕಲು
ಬೊಕ್ಕ ನೆರಕರ ತಕ್ಕಲು ಪೂರ ಹರಿನಿಂದೆಲ್ಲ ತೊಂದಿತ್ತೀನಿ ಅಂಚ ಪೆಟ್ನೇಮ ಹರಿನಿಂದೆ ಅಂಚ ಎನ್ನ ಫುಲ್ ನೇಮ್ ಪಂಡ ಹರಿನಾಕ್ಷಿಂದು ಎಂಕ್ ಇಷ್ಟನೇ ಎತ್ತೆ ಇಂಕ ಅಂಚ ಲೆಪ್ಪುನು ದಪಂಡ ಲಾಂಗ್ ಅತ್ತೆ ಕೇನರ್ಲ ದಾದನ ಒಂಜಿ ಶೋಕಿಜ್ಜಿ ಕೇನರೆ ಕೆಪಿ ಕೆಡ್ಡೆ ಆಪಿಜಿ ಎಂಕ್ ದಾದನ ಅಂಚ ಸ್ಕೂಲ್ ಮೇಟ್ ನಕುಲು ಸ್ಕೂಲ್ದ ಟೀಚರ್ ನಕುಲು ಬೊಕ್ಕ ಸ್ಕೂಲ್ ಪೂರ ಮಾತ್ರ ಬೊಕ್ಕ ಇಂಚ ಮಾತ್ರ ಡೀಟೇಲ್ ಕೊಡ್ತೀನಿ ಹರಿನಾಕ್ಷಿಂದೆ ಅಂಚ ನೆಕ್ಕೊಂಜಿ ಮಾತ್ರ ನಾನು ಯೂಟ್ಯೂಬ್ ಚಾನಲ್ ಅಪ್ಡೇಟ್ ಮಲ್ಪುನಾಗ ಹರಿನಿಜಯಂತ್ ಕೊಡ್ತೀನಿ ಅಂಚ ವಿಷಯ ಪನ್ನಂಡ ಯಾನು ಎನ್ನ ಚೈಲ್ಡ್ಹುಡ್ದ ಬಗ್ಗೆ ನಾನು ನಿಕಲ್ಡ ಶೇರ್ ಮಲ್ಪೊಡೊಂದಿತ್ತೆ ಅಂಚ ಇನಿ ಚೈಲ್ಡ್ಹುಡ್ದ ಒಂಜಿ ಶಾರ್ಟ್ ಅದು ಎಲ್ಲಿ ಅದು ಒಂಜಿ ಎನ್ನ ಚೈಲ್ಡ್ಹುಡ್ ಒಂಜಿ ಆತಿನ ನಡತದಿನ ಒಂಜಿ ಘಟನೆನೆ ಅನ್ನಿಕಲ್ಡ ಶೇರ್ ಮಲ್ಪೊಡೊಂದುಲ್ಲೆ ಓಕೆ ಬಲ್ಲೆ ಎಂಜಾಯ್ ಮಲ್ಪುಗ ಅವು ಕಾಮಿಡಿ ಲತ್ತು ಸೀರಿಯಸ್ ಲತ್ತು ಒಂಜಿ ದಾದಾಂಬಿನಿಗೆ ಒಂಜಿ ತುಳುಟೆ ನೋಡಿ ಓಕೆ ಪಂಡ ಕಷ್ಟದ ಬಂಗದ ಪೂರ ಮಾತ ಈಗೆಲ್ಲ ಶೇರ್ ಮಲ್ತೊಂದುಲ್ಲೆ ಪೊಕ್ಕ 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 ಇತ್ತೆ ಮುಟ್ಟೆ ಪನ್ಪೆ ಅವು ಏಪ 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 ಬರ್ಪುನು ವೇಲಾಗ್ ಕಂಟಿನ್ಯೂ ಮಲ್ಪರೆ ಆಪುಜಿ ಎನ್ನಕ್ಕೆ ಏತು ಸಾಧ್ಯನ ಆತು ಸ್ಟೋರಿನ ಕಂಟಿನ್ಯೂ ಮಲ್ತೊಂದು ಎಲ್ಲದಲಾಗಡು ಎಲ್ಲಂಜಿದಲಾಗಡು ಅಂಚ ಕಂಟಿನ್ಯೂ ಮಲ್ತೊಂದು ಪೋಪೆ ಓಕೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಸ್ಟೋರಿ ಇತ್ತ ಮಳ್ಳೊಂಡು ವಿಷಯದಾದ ಪನ್ನಂಡ ಯಾನು ಅಮ್ಮನ ಬಂಜಿಡು ಉಪ್ಪುನಾಗ ರಡ್ಡು ತಿಂಗೋಲು ಅದು ಉಪ್ಪುಗೆ ಆ ಟೈಮ್ ಮುಡಿ ಅಮ್ಮನ ಎನ್ನ ಪೊಪ್ಪನ ಊರು ಮಂಜೇಶ್ವರ ಅಂಚ ಮಂಜೇಶ್ವರದಲ್ಪ ಎನ್ನ ಅಮ್ಮ ಮದ್ಮೇಯಿನ ಸುರು ಪನ್ನಂಡ ಒಂಜಿ 2 ತಿಂಗೋಲು 2.5 ತಿಂಗೋಲು ಒಂದು ಪನ್ಕ ಆ ಟೈಮ್ ಅಮ್ಮ ಅವಳು ಆ ದುಂಬುದ ಕಾಲೋಡು ಪೂರ ಬಾತ್ರೂಮ್ ಉಲಾಯ್ಡಿಜ್ಜಿ ಇಲ್ಲದ ಪಿದ ಹಿಡ್ದಿತ್ತು ಬಾತ್ರೂಮ್ಲ ಆತ ಒಂಜಿ ಕರೆಕ್ಟ್ ಇತ್ತುಜಿ ಖಾಲಿ ಒಂಜಿ ಮಡಲ್ ಇದು ಇಂಚ ಮೀ ಒಂದಿತ್ತೇರಿಗೆ ಅಮ್ಮಗ ಅಭ್ಯಾಸ ಇಜ್ಜಿ ಏತು ಬಂಗಾಂಡಲ್ಲ ಎನ್ನ ಅಜ್ಜಿ ಇಲ್ಲಡು ಇತ್ತಲ ಉಂಡವು ಎಂಕುಲು ಎಲ್ಲೇಡ್ದಿಂಚಿಲ್ಲ ತೂಪ ಅಂಚ ಪಂಡ ಸಪ್ರೇಟ್ ಒಂಜಿ ಈ ಎಂಚಿನ ಮೀಪಿನ ಬಾತ್ರೂಮ್ ಟಾಯ್ಲೆಟ್ ಐಟೆ ಒಂಜಿ ಪೆತ್ತ ಕಟ್ಟುನ ಒಂಜಿ ಕಿದೆ ತಲಕ ಅಂಚ ಓಡುದ ಅಪಗಣೆ ಎಂಕುಲು ಎಲ್ಲೇಡ್ದಿಂಚಿಲು ತೂತಿನ ಪ್ರಕಾರ ಅಪಗಣೆ ಸಿಮೆಂಟ್ ಪಾಡ್ದು ಸಾರ್ನೆ ಮಲ್ತದು ಪೈಂಟ್ ಕೊಡ್ದು ಪೂರ ತೇಂಗಲ ಇಲ್ಲಿ ಅಂಚ ಉಂಡು ಅಂಚ ಇತ್ತನು ಪನ ಇಂಚ ಪೂರ ಇತ್ತನು ಗೊತ್ತಂಡೆ ಅಂಚ ಎನ್ನ ಅಮ್ಮಗ ಅಭ್ಯಾಸ ಇಜ್ಜ ಅಂದೆ ಅಮ್ಮ ಪಿದಾಯ್ಡು ಮೀನಗ ದಾದನ ಒಂಜಿ ತೂದು ದುಂಬೆ ಪೋನ ಪೋಡಿದು ಪೋತೆರ ದಾದನ ಅಂಚ ತೂನಾಗ ಒಂಜಿ ಥರ ಸ್ವಿಂಕ್ ಪೊಯ್ಲ ಕಾಣ್ಗೆ ಪನ ಒಂಜಿ ಥರ ದಾದನ ಒಂಜಿ ನಮ್ಮತ್ತೆ ಹೊರಾಣೆ ಇಂಚ ಪಿದಾಯ್ಡು ಚಿಮಿನಿ ಕೊನಗ ಹೊರಾಣೆ ಗಾಲಿಗೆ ತೇಕ್ನಾಗ ಒಂಜಿ ಸ್ವಿಂಕ್ ಅಂದ ಒಂಜಿ ಫೀಲ್ ಆಪುಂಡು ಇಜ್ಜ ಅಂಚ ಒಂಜಿ ಫೀಲ್ ಆದ್ ಅಮ್ಮಗ ಒಂಜಿ ದಾದನ ಶಾಕ್ ಹಾಕಿಲಕ್ಕ ಅಪ್ಪಗ ಬಂಜಿನಾರ 2 ತಿಂಗೋಲು ಚಿಲ್ಲರ ಆತನು 2.5 ತಿಂಗೋಲ್ದು ಲೈ ಅಂಚ ಅವರೆಗೆ ಶಾಕ್ ಆದ್ ದಾದನ ಒಂಜಿ ಬ್ರೈನ್ ದಾದನ ಒಂಜಿ ಉಂದಾದು ಅಪಗನೆ ಕೋಮಾ ಸ್ಟೇಜಿಗೆ ಪೋದಿತ್ತೇರು ಪಂಡ ದಾಲ ಪ್ರಜ್ಞೆನೆ ಇತ್ತುಜಿ ಅಂಚ ನಮ್ಮ ಕುಡ್ಲಾಡು ವೆಲ್ಲಾಕ ಹಾಸ್ಪಿಟಲ್ ಉನ್ನತೆ ಐಟ್ ಅಡ್ಮಿಟ್ ಆದಿತ್ತೇರು ಸುಮಾರು ಸಮಯ ಮುಟ್ಟ ಒಂಜಿ ಮಿನಿಮಮ್ ಒಂಜಿ 6 ತಿಂಗಳು ಮುಟ್ಟ ಕೈತಲು ಯಾನು ಬಂಜಿಡೇ 6 ತಿಂಗಳು ಅಮ್ಮನ ಕಾಲಿ ಗ್ಲುಕೋಸುಡೇ ಯಾನು ಬೆಲೆ ದಿನಾಲು ಅಂಚ ಹಾಸ್ಪಿಟಲ್ಡ್ ಅಮ್ಮ ಕೋಮಾಡಿತ್ತಿದೆ ಯಾನು ಬಂಜಿಡ್ ಬೆಲೆ ದಿನಾಲು ಅಪ್ಪಗ ಅಮ್ಮದಲ್ಲ ತಿನ್ನ ತಾನೇ ಎಂಕಲೆಗ್ ಬಂಜಿಡ್ ನಮಕ್ ಬಾಲೆಗೊಂಜಿ ಪೋಪಿನಿ ಪ್ರೋಟೀನ್ ವಿಟಮಿನ್ಸ್ ಪೂರ ಆ ಟೈಮ್ ಹಿಡ್ದು ಆಲಜಿ ಬಾಲಿ ಗ್ಲುಕೋಸ್ ಮಾತ್ರ ಅಂಚ ಯಾನು ಮದ್ಮೆ ಬೊಕ್ಕ ಮಾತ್ರ ಒಂಚೂರು ತೋರಾಯಿನಿ ಐದು ಮುಂಚೆನೆ ಸಿಂಕ್ರಿ ಗಡ್ಡಿ ಕಡ್ಡಿ ತೋರ ಅಂದ ಆತಿನ ಹೆಂಗೆ ಗೊತ್ತುಜ್ಜಿ ಯಾನು ತೋರ ಮಸ್ತ್ ಮರ್ದದೆ ತೊಂದೆ ಲಾಸ್ಟ್ಗೆ ಒಂಜಿ ಡಾಕ್ಟ್ರ್ ಎಂಕ್ ನೆರ್ದು ಗಿಡತ್ತು ದಿನೆಲ್ಲ ಉಂಡು ಅವು ಸ್ಟೋರಿ ನಾನು ನೆಕ್ಸ್ಟ್ ಮನ್ಪೆ ಅಂಚ ಹಾಸ್ಪಿಟಲ್ದ ಹುಡ್ಕ ಅವು ಆಂಡು ಅಮ್ಮಗ ಬಾಯಿ ಕೆಲಜ್ಜಿ ಕೀ ಕೆಲಜ್ಜಿ ದಾಲಜ್ಜಿ ಹಾಸ್ಪಿಟಲ್ದ ಐತೇರು ಬೊಕ್ಕ
పెద్దదే బైది నేను పనిపేరు కరెక్ట్ ಹೆಂಗೆ ಗೊತ್ತುಜಿ ಸ್ಟೋರಿ ಅಂಚಂಡು ಸ್ಟೋರಿ ಪನ್ಪಿನಾರು ಅಮೇರಿಕಾ ಹೋದಾತನು ಅರೆಗಂಡಲ ಕನ್ಫರ್ಮ್ ಗೊತ್ತುಂಡು ಅಂಡ ಪನೊಂದಿತ್ತೇರು ಬೊಕ್ಕ ಮುರಣಿ ಎನ್ನ ಅಜ್ಜಿಲ್ಲಡು ಬೂತೋಗ ಅಂತಾನೆ ಅಪ್ಪ ಗೊಂಜಿ ಪೊಂಜೋ ಬತ್ತಿತ್ತನು ಆರೆಂಕ್ ಸ್ಟೋರಿ ಮುರಣಿ ಅರ್ಧವಾಸಿ ಪಂಡೇರು ಅಂಚೆ ಅನ್ನಿಕಲ್ರ ಶೇರ್ ಮಲ್ತೊಂದಿಲ್ಲ ನೆಲ ಮೇರು ಪಂಡ ಎನ್ನ ಅಮ್ಮನ ಪಲಿನ ಕಂಡನಿ ಏನ ಎಂಕುಲು ದೊಡ್ಡಪ್ಪ ಬುರ್ವೇರು ಅಂಡ ಎಂಕುಲು ನೆಲ ಮೇರಿಂದಿಲ್ಲೇ ತೊಂದಿತ್ತೀನಿ ಆರು ಇಂಚೋಗಿತ್ತೆ 2 ವರ್ಷ 3 ವರ್ಷ ಆಂಡು ತೀರ್ದು ಎಂಕ್ ಮಸ್ತ್ ಆರೊಂತ ಜೋರ್ಲ ಆಂಡ ಆರೆಂಕ್ಲೇನು ಮಸ್ತ್ ಎಡ್ಡೆಡ್ ತಾಂಕುದೇರು ಯಾನಾರಿನ ದೂರುಜಿ ಜೋರ್ಗು ಜೋರಿತ್ತೇರು ಎಂಕ್ಲೇನು ಎಡ್ಡೆಡೆ ತಾಂಕದೇರು ಆ ಟೈಮ್ ಆರು ಕೈ ಬಿಡ್ತು ಬೇರೆಡ ಎನ್ನ ಅಮ್ಮಗ ಮದ್ಮೆ ಆತು ಐಜ ಗೊತ್ತುಜ್ಜಿ ಬಂಗಡ ಅಂಡಲ ಆರಪ್ಪ ಬೊಂಬೆ ಹಿಡಿತೇರು ಮಿಡಿಲ್ ಕ್ಲಾಸ್ ಆ ಟೈಮ್ ಹುಡಕಲು ಪಂಡ ಬಡಪತ್ತಿರ್ಲಜ್ಜಿ ಸಿರುವಂತ ಇಜ್ಜಿ ಆ ಟೈಮುಡು ಅಂತೆ ಕಾಸು ಇತ್ತಿನ ಕಳ್ದ ಅಂಚ ನಮಗೆ ಮದ್ಮೆ ಮಲ್ತೀರು ಅಂಚ ಎಂಕುಲು ಮತ್ತು ಎಡ್ಡೆಡೆ ಇತ್ತಲ್ಲ ತೊಂದರೆ ಇಜ್ಜಿ ಅಂಚ ಬಂಗೋಡು ಮದ್ಮೆ ಮಲ್ತಿದ್ದೇರು ಮಸ್ತ್ ಬಂಗಾರಲ ಪಾರ್ದೇರು ಆ ಟೈಮುಡು ಅಮ್ಮಗ ಅಂಚ ಮದುಮ್ಯಾಂಡ್ ಅಮ್ಮ ಹಾಸ್ಪಿಟಲ್ಡ್ ಬಾಲೆನು ಪತೊಂದು ಇಲ್ಲಾಗ ಬರ್ರ್ಯಾನಗನೆ ಯಾಲ್ಲ ಎನ್ನ ಅಜ್ಜಿಲ ಎನ್ನ ಅಮ್ಮಲ ಎಂಗುಲ ಅಲ್ಪನೆ ಕಲಸಾತುವ ತೇಪನಿಂದ ಈ ಸೈಡ್ ಬಸ್ ಈ ಸೈಡ್ ಲಾರಿ ನಡುಟು ಎಂಗುಲು 3 ಜನ ಇತ್ತಾಗೆ 3 ಎತ್ತ 4 ಜನ ಎತ್ತನ ಕರೆಕ್ಟ್ 3 ಜನ ಎನ್ನ ಅಜ್ಜಿ ಅಮ್ಮನಮ್ಮ ಬೊಕ ಎನ್ನ ಅಮ್ಮ ಬೊಕ ಯಾನ್ ಅಮ್ಮ ಮಲಮ್ಮ ದುಂಬು ಬೋದಾತನು ಕಡತದು ಅಂಚ ದೇಪಂಡ ಆ ಟೈಮ್ ಉಡಿ ಎಂಗಳಿಗೆ ಅದ್ದೂರಾಕಂದು ಒಂದು ಉಲ್ಲೇರು ಆರು ಕಾರ್ ಡ್ರೈವರ್ ಪಂಡ ಆರೇ ಆ ಊರುಡು ಅದ್ದೂರು ಪನ್ನುಂಡ ಮಸ್ತ್ ಫೇಮಸ್ ಆಡ ಉರಿಯಡನೆ ಅಂಬಾಸಿಡರ್ ಒಂಜಿ ಕಾರ್ ಇತ್ತೀನಿ ಇತ್ತಲ ಉಂಡು ಪನ್ಪೇರು ಎಂಕ ಕರೆಕ್ಟ್ ಗೊತ್ತುಜ್ಜಿ ಇತ್ತ ಅಂತ ಪ್ರಾಯ ಆತಂಡರೆಗೆ ಅಂಚ ಆರೇ ಕಾರ್ಡ್ ಎಂಕ್ಲೇನು ಲೆತ್ತೊಂದು ಬರೋಡು ಆ ಟೈಮುಡು ಕಾರ್ಡ್ ಪೊಪ್ಪಿ ಭಯಂಕರ ಒಂದು ಅಂಚ ಪೆದುದು ಅಮ್ಮ ಡಿಸ್ಚಾರ್ಜ್ ಆದ ಇಲ್ಲಡೆ ಬರ್ರೆನಗ ಅಂಚ ಆಕ್ಸಿಡೆಂಟ್ ಆಪಿನ ತತ್ತುದುಂಡು ಇತ್ತೇ ಅಂತರೋಡು ಎಂಗ್ಲು ತತ್ತದ ಇಜಿ ನೇನು ಅಪಗನೆ ಪೋಪಿನ ಒಂಜಿ ಬಂಜಿಡೇ ಪೋಪಿನ ಅಮ್ಮ ಕೋಮಾ ಸ್ಟೇಜ್ ಇಡುಪುನ ಸೆಕೆಂಡ್ ಮೂರ್ತಿ ಡಾಕ್ಟರ್ ಹತ್ತಂದು ಎಂಕುಲು ಇತ್ತು ಜೇರಡೆ ಹೆಂಗೆ ಖಂಡಿತವಾದಲ್ಲಿ ಎಂಕುಲು ಅಪಗನೆ ಪೋತುವ ಭಾರಿ ಎಡ್ಡೆ ಡಾಕ್ಟ್ರ್ ಆಂಡ ಇತ್ತೆ ಯಾರು ನಮಗೆ ಪುನಃ ಹರ ಐ ಸ್ಪೆಷಲಿಸ್ಟ್ ಇತ್ತೆ ನಿರ್ಮಲ್ ಸುರತ್ಕಲ್ ನಿರ್ಮಲ್ ಜ್ಯುವೆಲ್ಲರಿ ಉಂಡು ಆಯ್ತಾ ಬರಿಟ್ಟೆ ಯಾರನ್ನ ಕ್ಲಿನಿಕ್ ಉಂಡು ದುಮ್ಮು ಮೂರ್ತಿ ಡಾಕ್ಟ್ರ್ ಇತ್ತೇರು ಎನ್ನ ಮದ್ಮೆಗ ಎಂಕುಲು ಉಂಗುರದ ತೊಂದರೆ ಪೋದಿತ್ತ ಎನ್ನ ಮದ್ಮೆದ ಎಂಗೇಜ್ಮೆಂಟ್ದ ಆಣಿಯೇ ಅರ್ ತೀರ್ದಿನಿ ಎಂಕ್ಲೆ ವಿಷಯನೇ ಗೊತ್ತಿಜ್ಜಿ ಎಂಕ್ಲೆ ಗೊತ್ತಿತ್ತು ಎಂಕ್ಲು ಪೋತುವ ಮಿಸ್ ಆಂಡು ಅರೇನು ತುಯ್ಯರೆ ಆಯ್ಜಿ ಅಂಚ ಈ ಲಾಗ್ಡ್ ಫುಲ್ಲು ಸ್ಟೋರಿ ಪನಿಯರೆ ಆ ಒಂದಿಜ್ಜಿ ಇದೆಗೆ ಎಂಡು ಮಲ್ತೊಂದುಲ್ಲೆ ಎಲ್ಲದ ಲಾಗ್ಡ್ ಪಾತೆರ್ಗ ಓಕೆ ಇಂಚೆನೆ ಮಲ್ಪಲೆ ಲೈಕ್ ಮಲ್ಪೆ ಶೇರ್ ಮಲ್ಪಲೆ ಎನ್ನ ಸ್ಟೋರಿ ಇಂಚೆನೆ ಕಂಟಿನ್ಯೂ ಮಾಡ್ಬೋಪುಂಡು ಎಲ್ಲೆಡ್ದು ಒಕ್ಕ ಸ್ಟೋರಿ ಇಂಟ್ರೆಸ್ಟ್ ಆತುಪ್ಪುಂಡು ನಿಕ್ಲು ಮಾತೆರ್ಲ ಲೈಕ್ ಮಸ್ತ್ ಮಲ್ಪಲೆ ನಿಕ್ಲೆ ಸಾಧ್ಯ ಬಂಡ ಶೇರ್ ಮಲ್ಪಲೆ ನಿಗಲ ಫ್ರೆಂಡ್ಸ್ನಕ್ಲೆ ಶೇರ್ ಮಲ್ಪಲೆ ಫೇಸ್ಬುಕ್ ಶೇರ್ ಮಲ್ಪಲೆ ಮಾತ ಶೇರ್ ಮಲ್ಪಲೆ ಬೊಕ್ಕ ಲಾಸ್ಟ್ ಗೊಂಜಿ ಕಮೆಂಟ್ಸ್ ಮಲ್ಪಲೆ ಬೊಕ್ಕ ಬೆಲ್ಲೈಕನ್ ಒತ್ತಾರೆ ಮದಕ್ಕೊಚ್ಚಿ ಇಂಚೆನೆ ಮೋಕೆ ಮಲ್ತೊಂದುಪ್ಲೆ ನಿಕಲ್ನ ಮೋಕೆಗೆ ಯಾರು ನಿಕಲೆಗೆ ಮಸ್ತ್ ರುಣಟುಲ್ಲ ನಿಕಲ್ನ ಮೋಕೆಗೆ ಓಕೆ ಬಾಯ್ ಇಂಚೆನೆ ಮೋಕೆ ಮಲ್ತೊಂದುಪ್ಲೆ ಬಾಯ್ ಎಲ್ಲದೆಲ್ಲ ಆಗಿರ್ತಿಕ್ಕ ಎಲ್ಲ ಸ್ಟೋರಿ ಕಂಟಿನ್ಯೂ ಮಾಡ್ಬೇ ಓಕೆ ಬಾಯ್.